ನಿಕ್ಲಿಕ್ಕೆನೊಂದುಳ್ಳರು ತುಳುವರ್ಲ್ಡ್ ರೇಡಿಯೋ ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ ನಿಕ್ಲಿಕ್ಕೆನೊಂದುಳ್ಳರು ಪತ್ತನಾಜದ ಬುಕ್ಕದ ಅಜೆ ತುಳು ವಿಶೇಷ ಕಾರ್ಯಕ್ರಮ ಪತ್ತನಾಜೆಡು ಪತ್ತು ಕೊಂಡಲ ಬಿತ್ತು ಕೊಡಿಪುಂಡು ಎಂಚನ ಬಿತ್ತ ಲೋಕದ ಸುತ್ತು ಭೂಮಿಡು ಕತ್ತುಡೆ ನೆರೆಯಾಪುಂಡು ಪತ್ತನಾಜೆ ಪತ್ತನಾಜೆ ತುಳುವೆರೆ ಬರ್ಪ ಪತ್ತನಾಜೆ ಪಟೇಲ್ ದಪ್ಪೆನ ಮಿತ್ತು ಬೋಡಿತಿನಾಥ್ ಕವಿತೆಲೆಯನ್ನು ಬರೆದು ಆರೇ ಪದ ಪಂತಿನಾರು ಪ್ರಶಾಂತಿ ಎಸ್ಕೆ ಗಾಯಕಿರಿ ಸಕಲೇಶ್ಪುರ ಮೇರೆನ ಬಾಯಿಡ್ದು ಇತ್ತೆ ನರ್ಕಲ ಮಾರಪ್ಪ ಶೆಟ್ರು ಬರೆತಿ ನಂಚಿನ ವೈಟ್ ಪೊರ್ಲುಂಡು ವೈಟ್ ಪೊರ್ಲುಜ್ಜಿ ಪಂಪಿ ನಂಚಿನ ಒಂಜಿ ಕವಿತೆಗೆ ಆರು ಸ್ವರ ಕೊರೊಂದುಲ್ಲೇರು. ತುಳು ವರ್ಲ್ಡ್ ರೇಡಿಯೋದ ಮುತಾಲಿಕೆಡೆ ನಡಪುನ ಪತ್ತನಾಜೆ ಕವಿಗೋಷ್ಠಿಗೆ ನರ್ಕಳ ಮಾರಪ್ಪ ಶೆಟ್ರು ಬರೆತಿನ ವೈಟ್ ಪೊರ್ಲಿಜ್ಜಿ ವೈಟ್ ಪೊರ್ಲುಂಡು ಪನ್ಪುನ ಕವಿತೆನ ಓದೊಂದುಲ್ಲೆ ಯಾನು ಪ್ರಶಾಂತ್ ಎಸ್ಕೆ. ವೈಟ್ ಪೊರ್ಲಿಜ್ಜಿ ವೈಟ್ ಪೊರ್ಲುಂಡು ವೈಟ್ ಪೊರ್ಲಿಜ್ಜಿ ವೈಟ್ ಪೊರ್ಲುಂಡು ಕಪ್ಪು ಪೊರ್ಲೋ ಬೊಲ್ದು ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ಕಪ್ಪು ಪೊರ್ಲೋ ಬೊಲ್ದು ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ಕಪ್ಪು ಕುಜಲು ಬೊಲ್ದು ಕೂಲಿ ಐಟ್ ಪೊರ್ಲುಂಡು ಕಪ್ಪು ಕುಜಲು ಬೊಲ್ದು ಕೂಲಿ ಐಟ್ ಪೊರ್ಲುಂಡು ಕೆಂಪು ಪೊರ್ಲೋ ಮಂಜಲ ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ಕೆಂಪು ಪೊರ್ಲೋ ಮಂಜಲ ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ಕೆಂಪು ಬಿಮ್ಮೋ ಮಂಜಲ್ ಚರ್ಮೋ ಐಟ್ ಪೊರ್ಲುಂಡು ಕೆಂಪು ಬಿಮ್ಮೋ ಮಂಜಲ್ ಚರ್ಮೋ ಐಟ್ ಪೊರ್ಲುಂಡು ಉದ್ದೋ ಪೊರ್ಲೋ ಉರುಂಟು ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ಉದ್ದೋ ಪೊರ್ಲೋ ಉರುಂಟು ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ಉದ್ದೋ ಕಣ್ಣು ಉರುಂಟು ಮೋಣೆ ಐಟ್ ಪೊರ್ಲುಂಡು ಉದ್ದೋ ಕಣ್ಣು ಉರುಂಟು ಮೋನೆ ಐಟ್ ಪೊರ್ಲುಂಡು ಸರ್ತೋ ಪೊರ್ಲೋ ಡೊಂಕು ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ಸರ್ತೋ ಪೊರ್ಲೋ ಡೊಂಕು ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ಸರ್ತೋ ಮೂಂಕು ಡೊಂಕು ಪುರ್ಬು ಐಟ್ ಪೊರ್ಲುಂಡು ಸರ್ತೋ ಮೂಂಕು ಡೊಂಕು ಪುರ್ಬು ಐಟ್ ಪೊರ್ಲುಂಡು ಚಟ್ಟೆ ಪೊರ್ಲೋ ಉಬ್ಬು ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ಚಟ್ಟೆ ಪೊರ್ಲೋ ಉಬ್ಬು ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ಚಟ್ಟೆ ಮುಂಡೋ ಉಬ್ಬು ಪಾದೋ ಐಟ್ ಪೊರ್ಲುಂಡು ಚಟ್ಟೆ ಮುಂಡೋ ಉಬ್ಬು ಪಾದೋ ಐಟ್ ಪೊರ್ಲುಂಡು ತೋರ ಪೊರ್ಲೋ ಸಪುರ ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ತೋರ ಪೊರ್ಲೋ ಸಪುರ ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ತೋರ ಕಂಟೆಲು ಸಪುರ ಸೊಂಟೋ ಐಟ್ ಪೊರ್ಲುಂಡು ತೋರ ಕಂಟೆಲು ಸಪುರ ಸೊಂಟೋ ಐಟ್ ಪೊರ್ಲುಂಡು ಎತ್ತರ ಪೊರ್ಲೋ ತಗ್ಗು ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ಎತ್ತರ ಪೊರ್ಲೋ ತಗ್ಗು ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ಎತ್ತರ ಪುಗೆಲು ತಗ್ಗು ಪೂವೋಳು ಐಟ್ ಪೊರ್ಲುಂಡು ಎತ್ತರ ಪುಗೆಲು ತಗ್ಗು ಪೂವೋಳು ಐಟ್ ಪೊರ್ಲುಂಡು ನೇಲ್ಯ ಪೊರ್ಲೋ ಎಲ್ಯ ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ನೇಲ್ಯ ಪೊರ್ಲೋ ಎಲ್ಯ ಪೊರ್ಲೋ ಐಟ್ ಪೊರ್ಲಿಜ್ಜಿ ನೇಲ್ಯ ತೋಳು ಎಲ್ಯ ಬಿರೆಲು ಐಟ್ ಪೊರ್ಲುಂಡು ನೇಲ್ಯ ತೋಳು ಎಲ್ಯ ಬಿರೆಲು ಐಟ್ ಪೊರ್ಲುಂಡು ಸೊಲ್ಮೆಲು.